ಅಂಚ ಅತ್ತು ಮಾರಿದ್ದಿ ಮನಿ ಪನ್ನೆ ಕುಳ್ಳೋರ. ಎಂಗಿತ್ತೆ ಮಧು ಕೊರು, ಈ ಮಧು ತಿನ್ಪುನ ಯಾನ್ ತೂತೆ. ಯಾನ್ ಮಧು ತಿನ್ನೊಂದಿತ್ತೀನಿ, ಈ ತೂತನ ಎಂಕಿತ್ತೆ ಗೊತ್ತಾನ್? ಯಾನ್ ದೀತಿನ ಮಧು ಏರ್ಲಕ್ಕಾಯ್ನಿ. 10ನೇ ಕ್ಲಾಸ್ ಕಲ್ಪುನ ಪೊಡಿ ಜೋಕುಲೆ, ನಿಕುಲ್ ದಾಲ ಟೆನ್ಷನ್ ದತ್ತನೊಚ್ಚಿ. ನಿಕಲನ ಎಕ್ಸಾಮ್ ಯಾನ್ ಬರತೆ. कैसा लगा मेरा मजाक? ಇನಿ ವಿಶ್ವಶಾಂತಿ ದಿನಾಚರಣೆ ಆದಪ್ಪನ ಕಾರಣ ಇನ್ನಿಡಿದ ಬೊಕ್ಕ ಎರ್ಲ ಗಲಾಟೆ ಮಲ್ಪುಜಾರಿಂದ ಪ್ರಮಾಣ ದೇತಿರು ಯಾಲ್ನ ದೇತ ಲಕ್ಕಮೆ ಓ ತೋಜೆ. ಸರಿ ಬರ್ಬಾ. ಉಂತು, ನಿಕ್ಕು ದಾಲ ಕೇರುಂಡು ಬಂದ. ನಿನ್ನ ಟೂತ್ ಪೇಸ್ಟ್ ಉಪ್ಪುಂಡ? ಟೂತ್ ಪೇಸ್ಟ್ ಡಪ್ಪ. ಅಂದು ಎನ್ನ ಟೂತ್ ಪೇಸ್ಟ್ ಉಪ್ಪುಂಡು. ಇತ್ತೆ ಕನ್ನಡ ಬಾಬಾ ಕಲ್ಲಿ ಎತ್ತನ ಇಜಿ ರಾಮ ನೆನಪೇರ. Hello hello sir, ನಾನು ಝೊಮ್ಯಾಟೊಂದ ಮಾತಾಡೋದು. ನಿಮ್ಮ ಎರಡು ಗೋಲಿ ಬಜೆ ಪಾರ್ಸಲ್ ನನ್ನ ಹತ್ರ ಉಂಟು. ನಿಮ್ಮ ಮನೆ ಅಡ್ರೆಸ್ ಇಲ್ಲಿ ಅಂತ ಕೊಟ್ಟು ಬಿಟ್ರೆ ನಾನು ಈಗ ಕೊಟ್ಟು ಬಿಡ್ತೇನೆ ಸರ್. ನಿಮ್ಮ ಗೋಲಿ ಬಜೆ ಬಿದ್ದಿದೆ ಈಗ. ಒಣಸೋಣಿ ಅಂತ ಬಾರಿ ಕುಂತಿಯ ಸಾವು ನಾಟನಾಯ. ಸುರುಕಿ ಯಾನ್ ಮನಸ್ಸು ಅಂತ ಕೋರ್ದ ಕಾಜಿ ಸರ್, ಕೊಂಡು. ಮುಲ್ಪ veg non veg ಅಂಚಿ. ಅಪದ ಮೈಕ. ಅಂದ್. ಬೊಕ ಇಂಚಿದ ವೈದ್ಯನ್ ಸಾವುಗ. ಯಾನ್ವರಿ ಮೆಕ್ಯಾನಿಕ್ ಡ ಪೈಲ್ಸ್ ತ ಮರ್ದುಂಡ ಕೇಂಡ ಉಂಡು ಬಂಡದು ಕಟಿಂಗ್ ಬೇರ್ ಬಗ್ಗ ಅದಿತ್ತೆ ಮಂಗಿ. ವಾವ್, ಹೆಂಗು ಅವು ಕಟಿಂಗ್ ಪ್ಲೇಯರ್ ಅತ್ತ? ಕಟಿಂಗ್ ಪ್ಲೇಯರ್ ರಡ್ಡ ಕೊಕ್ಕೆ ನೇಲೊಂದು ಬೈತ. ಅಂದ. ಅತ್ತೆ, ಈ ಎಡ್ಡೆಣ್ಣು ಮಾರ್ರೆ ತರಬೇಣ ಬಂದಿಚೆ ಇಚಿನ ತರಗೆ. ನಗಿತ್ತ ದಾದ ಅನ್ಪಡ್ತ. ಈ ಟೆನ್ಷನ್ ದತ್ತನೊಚ್ಚೆ ಆಡ ಗ್ರೀಸ್ ಪಡ್ದು ಪೂಜಿ ದೆಪ್ಪೆರವ ನಾವ. ಹಾ, ಬರಕ ಪಂಡ ಪುಣ್ಯ ಕೊಂಚ ಪೆಂಡ ಕಣ ಇದೆ ಎಕ್ಸಾಮ್. ಹ್ಮ್ ಬರೆ ಪುಣ್ಯ, ಬರೆ ಪುಣ್ಯ. ಹ್ಮ್ ಬರಕ. ಹ್ಮ್ ದಾದಾರ ಹೆಸರು ದಾದಾರ ಪುಣ್ಯ ದಾದಾ ಉದರ. ಹಾ ಹಾ, ಉದರ ದಾದಾರಕ. My name is Signature ಮಾಡೋದು? Signature ಸ್ವಲ್ಪ ಪುದರ್ ಬರಬೇಕು. ಹರಿ. ಅಮ್ಮ, ಎಂಕ ಕಂತೋಜಮ್ಮ. ಅಮ್ಮ, ಎಂಕ ಕಂತೋಜಿರಿತ. ಟೆಂತ್ ಎಕ್ಸಾಮ್ ಉಂಟು, ಕೆದಕಿದ ಖುಷಿ ಅದ? ಇಜ್ಜಾ ದಾನೆಯಾ? ಯಾನ್ ಎಕ್ಸಾಮ್, ಯಾನ್ ಎಕ್ಸಾಮ್ ಬರ, ಎಕ್ಸಾಮ್ ಬರ. ಮುಲ್ಪ ಇಪ್ಪುನ ಮಾತಿರ್ಲ ಸಬ್ಸ್ಕ್ರೈಬ್ ಮಲ್ತೀರ ಅಂಡ ಈ ಒರಿಯೇ ಮಲ್ತಿಚೋ ದಾಯ್ ಸಬ್ಸ್ಕ್ರೈಬ್ ಮಲ್ತಿಚ ಮೇಯಿ ಮೋಜಿ ಕಾಸ್ದಾಯ ದರ್ಪತ್ತೆ ನೀನ್ ದಾಯ್ ಸಬ್ಸ್ಕ್ರೈಬ್ ಮಲ್ತಿಚ ಪನಿಯ.